ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆ ಇಂಚಲರು ಎಂಕಲ್ ಮಸ್ತ್ ಮಸ್ತ್ ಹುಷಾರಲ್ಲ ತೂವಲಿ ಬಯ್ಯದ ಸೆಲ್ಫಿ ಪಡೆಗೆ ಚೂರು ಶೀಟ್ ಗೈಸ್ ಎಂಕ್ಲು ಬಯ್ಯ ದೂರ ಪಿದಾಡ್ದು ಗೊತ್ತುಪ್ಪು ನಿಗ್ಲಿಗೆ ಒಳ್ಳೆ ಜಾತ್ರೆ ಸ್ಟಾರ್ಟ್ ಆತನ ಅಂಚದ ನಮ್ಮ ಪಿದಾಡಿಯ ಇಲ್ಲದ ಬೇಲದಲ್ಲ ಹತ್ತಿಜ್ಜಿ ಬಂತಿಜ್ಜಿ ನಮ್ಮ ಚೂರು ನಾಯಪುರ ತಿರ್ಗಾಯೇ ಬಕ್ಕರ ಪಳಪ ತಾರೇಕ ಮೀಯೆ ಮಧ್ಯಾಹ್ನ ಮೀತೆ ಬರ್ತದ ಅದು ಪೂಜಲ್ ನೋಡ ಇದು ಕೊಂಚೂರು ನಿದ್ರೆ ಪುರ ಮಂತದ ಐತೆ ಪಿದಾಡ್ನಿ ಒಂದು ಟಾಪ್ ಹೆಂಗೆ ಚೊಡ್ದು ಈಗ ಕಮೆಂಟ್ ಮುಖದ ಹೆಂಗೆ ತೆರಿಪಾಳ ತಿರ್ತೊಡು ದೋಷ್ಪ ಗೈಸ್ ತುಳೆ ಈ ಟಾಪು ತೋರಿಸ್ಕೊಳ್ಳಿ ಚೂರು ಕುದ್ದಿ ಉಂಡು ಓಕೆ ಹೆಂಗೆ ಇಷ್ಟ ಉಂಡು ಬಟ್ ಚೂರು ಕಾಸ್ಟ್ಲಿ ತೋಜ ಬಟ್ ಕುಂಟೆಡ್ಡೆ ಮೆಟೀರಿಯಲ್ ಇಟ್ಟು ಕಾಟನ್ ಗೈಸ್ ಹೇಗೆ ಬಿಡುತ್ತೆ ಒಳ್ಳೆ ಜಾತ್ರೆ ಅಂದಿತ್ತೆ ಜಾತ್ರೆಗೆ ಪೋಂದುಪ್ಪ ನಾರ್ಮಲ್ ಅದೇ ಪಲ ಪೋಂದುಪ್ಪ ಬಟ್ ಬಯ್ಯ ಬೇಲೆದನ್ನಾಗ ಅಜೆಂಟೆ ಆಪುಂಡು ಅಜೆಂಟ್ದಾಗ 6:30 ಬಸ್ ಪ್ರಪ ಮೀದು ಚಂಡಿಡೆ ಬೋಡಾಪುಂಡು ಅಂಚ ಅದು ಇನ್ನೊಂಚೂರು ಏನು ಫ್ರೀ ಐತೆ ಅಂಚ ಅದು ಇತ್ತ ಪಿದಾಡಿಯ ಯಾಲ್ನ ಬಾಲ್ಲ ಮಾತ್ರ ಅಮ್ಮ ಪಿದಾಡ್ಜೇರು ತೂಕ 5 ಥರ ಪೋಲಿ ಮಾಡೋದು ಟೈಮ್ ಉಂಡು ತನ ಮಸ್ತಿನ ಅಂದು ಬಂದದು ಅಂಚದು ಹೆಂಗೆ ಮುಟ್ಟ ಒಂತ ನಡತದು ಬೊಕ್ಕ ಬಸ್ ಹಿಡ್ಕೊಂಡು ನಾಂಡು ಅಂಚ ತೂಕ ಇತ್ತೆ ಪುರ ಫೋನ್ ಫ್ರೀ ಅದು ಪುಡು ಜಾತ್ರೆ ಪುರ ತೂಲಿ ದೇವಿನ ತೂಲಿ ಬೊಕ್ಕೆ ಚೆಂಡು ಸ್ಟಾರ್ಟ್ ಆತಿಜಿ ಚೆಂಡು ಇಜ್ಜಿತ್ತೆ ನಾರ್ಮಲ್ ಪೋಪುಂಡು ಚೆಂಡೆಲ್ಲ ಅಂಜಿ 1 ತಾರೀಕು ದೊಕ್ಕ ಅಂಚಾದ ಹೊಜ್ಜಿಗಳಿಗೆ ಪೋದು ಬರ್ಕ ಅಂದು ಪಿದಣ್ಣ ತುಕ್ಕ ದಾದ ಪೂರ ಸಂತೆಂಡು ದೇವಿಯರ್ನ ಬಳಿ ಎಂಚೋಂಡು ಪೂರನೆಗೊಡಿಗೆ ಶೇರ್ ಮನ್ಪ ದೇವರ ಬಳಿ ಇತ್ತಂಡ ಶೇರ್ ಅನ್ಪ ಆದ್ರೆ ಒಂತೊಂದು ಗೊತ್ತಿಜಿ ಎಂಕೊಂಡು ದೇವನ್ನ ಬೇಗ ಬಿದ್ದಾಡಿತ ದುಮ್ಮಡ 6 ಬಿದ್ದಾಡ್ದು ರಾತ್ರಿ 9 ಗಂಟೆದ ಬಸ್ ಬರೋಂದಿತ್ತ 9:15 ಇರುವಾಗ ಇಲ್ಲಾಡು ಮುಟ್ಟು ಅಂತ ಅಂಚ ಗೈಸ್ ಸರಿ ಗೈಸ್ ಹೆಂಗೆ ಪೋಂದಿಲ್ಲ ಪೋಪುನ ಪ್ಲೇಸ್ ಬರ್ತದಕ್ಕೆ ಆಲ್ರೆಡಿ ಗೊತ್ತು ಮಾತ್ರೆಗಳ ತೂಲೆ ಏನೋ ಪಿರಾವ್ ಸೈಡು ಎದುರು ಕ್ಯಾಮ್ರಾಮನ್ ತೋರಿಸ್ಬೋಕ್ಕೆ ಹೆಂಗ್ಲು ಇತ್ತು ಸದ್ಯಕ್ಕೆ ಪೋಪ ಹೆಂಗ್ಲು ರಜ್ಜಲ್ನ ಒಂಜಲೆ ಕಲರ್ ಪಾಡ್ಯ ಇದನ್ನ ಟಾಪ್ ಆಗ್ತದೆ ಆನ್ಲೈನ್ದ ಮೀಶೋರ್ದು ಎಡ್ಡೆ ಉಂಟು ಮೆಟೀರಿಯಲ್ ಶೋಕ್ ಐತೆ ಹೆಂಗೆ ಅಂಚ ಅದು ಬಂದು ಪಣ್ಣ ಲೂಸ್ ಏನು ಹಂಗೆ ಪಾಡಿ ತುಲೆ ಪ್ರೈಸ್ ಕೂಡ ಪಾಡಿಜೇನು ಲೂಸ್ ಸರಿ ಗೈಸ್ ಬಾಯ್ ಬೊಕ್ಕ ತಿಕ್ಕು ಬಾಯ್ ಗಾಯ್ಸ್.
ಅವು ಕ್ಲಿಪ್ಪಿಗೆ ಹಾಂ ಇಲ್ಲ ಸ್ಕ್ಯಾನರ್ ಉಂಟೆ ಹಾಂ ಸ್ಕ್ಯಾನರ್ ಅವು ಕಲ್ಲರ್ ಬೇಸಿತ್ತಲ್ಲ ಅಣ್ಣರೇ ಅವು ಗೋಲ್ಡನ್ ಟೈಪ್ದ ಕೊರ್ಲೆ ಅವು ಶೋಕು ಅನ್ನೋದು ಕೈ ಇತ್ತು ಅಣ್ಣ ಜಂಜುಂಟು ಬೇತವು ಬೇತವು ಕಲರ್ ಟೂಲೆ ಅಮ್ಮ ಬೇತ ಕಲರ್ ಟೂಲೆ ಒಚ್ಚಿ ಶೈನಿಂಗ್ ಅತ್ತೆ ನೀರ್ದ ಮಿತ್ತು ಬಾಡ್ರ ಅಂಟು ಉಪ್ಪಾಡ ಒಂಜಿ ಯಾವ ಮಸ್ತ್ ಕಪ್ಪದ ಉರ್ಚಿ ಬ್ಲ್ಯಾಕ್ ಬೋರ್ಡ್ ಒಂಜಿ ಇಂಗುದಿರೋ ಶೈನಿಂಗ್ ಬಣ್ಣ ಅವು ಉರ್ಚಿ ಅವು ಒಂಜಿ ಉಂಡತ್ತ ಇಲ್ಲೇ ಗ್ಯಾಸ್ ತೋಲಿ ಜಾತ್ರೆ ಡಿಂಕಲ್ ನಾವು ವಸ್ತೀನಿ ಪಿಂಕ್ ತರ್ತಾರ ಅದೇ ಹೌದೆತ್ತ ಅಲ್ಲೇ ಪಿರೋಂಜಿ ಕಲರ್ದ ಇದೆ ನೀರು ನೀರು ಇಡಗಂದು ಕೊಡ ನಂದು ಅವು ಪುಂಪುನ್ನು ಓಯ್ ಬಟ್ ಮೂಳಿದ್ದು ಅಲ್ಲಣ ಬರ್ಚಿಯ ಬರ್ಚಿಯ ಬರ್ಚು ಎಲ್ಲಿಂದ ಬರೋದು ಯಾವ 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 ಯಾವು ನಮ್ಮ ಜಾತ್ರೆಯ ವಸ್ತುಗಳು ಇಷ್ಟು ಇನ್ನೇನು ಲೆಕ್ಕ ಮನ್ಪ್ಲೆ ಗೊಚ್ಚವು ಒಬ್ಬರು ಒಂದು ಧೂಳು ಬದೊಂದು ಹಾಕೊಂಡು ಒಂಜಿ ಓಡಿಯೋ ಇಂತಲೆ ನಾನು ಅವತ್ತು ನೇಕೇತ್ ನಂಜಿ ಪಡೈ ಹೆಂಚಿನ ರಿಮೂವರ್ ಅವತ್ತೊಂದು ಇರಾಗ ಅಮ್ಮ ಒಂದು ಕ್ಲಿಪ್ ತೆಪ್ಪಲೆ ಚಿನ್ನ ಗಟ್ಟಿದ ನೇಕಿದ್ ಇರುವಣ ಒಂಜಿ ಮೆನ್ಪ್ಲೆ ಮಸ್ತ್ ಎತ್ತ ಇರಾಗ ಬರ್ಚ ಕ್ಲಿಪ್ ಇರಾಗ ಬರ್ಚ ಮಂಜುಳ ಸಂಬಂಧ ಒಂದೇ ಅದು ಜಾಸ್ತಿ ಈಗಲೇ ಕೊರಲೆ ಬಚ್ಚಂಗ ಓ ದೇವರೇ ಇರುಗ ಐನಂಡು ಪ್ಲಸ್ ಚಾರ್ಮುರಿ ಮೂಜಾವೆ ಅವು ಅಂಚೆ ಎಂಗ್ಲ ಊರ್ಗು ರಾರ್ಪ ಬಿದ್ರನ್ನೇ ಕೊಡುವ ಇದು ಸಿಂಗಲ್ ಪಳೆ ಕೊದರಿಕನ್ನು ಬಸ್ ತೋಜಾತ್ ಇರ್ತತ್ತು ಸರಿ ಗಾಯ್ಸ್ ಈ ಬ್ಲಾಗ್ ನಿಮಗೆ ಏನು ಬಂತು ಜಾಸ್ತಿ ನಾನು ತುಂಬ ಬ್ಲಾಗ್ ಇರ್ತೀನಿ ಸುಳ್ಳೆ ನಡ್ತೊಂದು ಹೋಂದಿಲ್ಲ ರಿಕ್ಷಾ ಇಜ್ಜಿ ಎಂಕುಲೇಪಲ್ ಬರ್ಪನ ರಿಕ್ಷಾ ಅಲ್ಲಿ ತೋಜ್ಜಾಲು ರಿಕ್ಷಾ ಅದು ಪೊಲಾಲ್ಡ್ ದೇವಸ್ಥಾನ ಉಂಡಿಗೆ ಹಿಂದೆ ಬಚ್ಚಂಗಾಯಿ ಪೂರ ಪಾತೊಂದು ಬರೋದಿಲ್ಲ ಬಚ್ಚಂಗಾಯಿ ಚರ್ಮೂರು ಇತ್ತಿನ ಪೂರ ಉಂಡು ಗೈಸ್ ಗೈಸ್ ಸರಿ ಈಗ ರೋಡ್ ಹೋಂದಿಲ್ಲ ನನ್ನ ಸುಮಾರು ತುಲೆ ಬೇಕಾದ್ರೆ ಚಂಡಿ ಪುಂಡಿ ಬಾಯ್ ನಾನು ಇಲ್ಲ ಗೆತ್ತದಲ್ಲ ಆಗೋನ್ ಪೂಜಿ ಓಕೆ ಬಾಯ್ ಬಾಯ್